ಇಂದು ಕರಮಾರ್ನ ಅಣ್ಣನ ಒಂದು ತುಲೆ ಕರಮಾರ್ ಎಂಚವರ ಕರ ಕಟ್ಟೊಂದು ಬೈದೇರಂದು ಒಂಜಿ ವೆದದ ತುಂಡುಗು ಈ ಕರ ಕಟ್ಟೊಂದು ಬರ್ಪುನಂಚಿತ್ನ ಪೊರ್ಲು ಬಾರಿ ಸೋಕುಡು ಕರ ಕಟ್ಟೋದು ಬರ್ತದು ಇಡೀ ಇಲ್ಲಿಲಡೆ ಬರ್ತದು ಮಾರಾಟ ಮಲ್ಪುನಂಚಿತ್ನ ಒಂಜಿ ಪೊರ್ಲುನಿ ಅಂಕ್ಲೆ ತೂವೊಂದುಲ್ಲ ದಾಯದ ಮಣ್ಣೊಂದು ಬಾರಿ ಅಪರೂಪ ಇತ್ತೆ ಬಾರಿ ಅಪರೂಪೋಗು ಬರ್ಪೇರು ಮುಲ್ಪ ಕರ ದೆತೊನ್ನಾರುಲ್ಲೇರು. ನಮಸ್ತೆ. ನಮಸ್ತೆ. ದಾದಾ ಬುದಾರೆ ಮಮತಾ. ದಾದಾ ಒಂದು ಏನಕ್ಕೆ ಇಂದು ಬಿಸಲೆ ಮೀಂದಸ್ಪು ಕೊರ್ದಸ್ಪು ಮಾತ ಕಚ್ಚು ಮಲ್ಪ ರೆಡ್ಡತೆ ಐ ಟೇಸ್ಟ್ ಇಲ್ಲ ಅప్పుడు ಐಕಿಂದೇನು ದೆತಂಡು ಈರು ಓಲ್ಪಡ್ದೆ ತೊನ್ನು ಇದು ಅಂಗಡಿ ಇರ್ದೆ ತೊನ್ನರ ಬೇರೆಡನೇನ ಬೇರೆ ವರ್ಷ ವರ್ಷ ಬರ್ಪೇರು ವರ್ಷ ಗೋರ ಬರ್ಪೇರಾ ಹೊಸ ಪಾಪ ಬರೋಂದಿಪ್ಪೇರು ಬತ್ತಂದು ಅವ್ರ ಎಂಕ್ಲು ಪರ್ಚೇಸ್ ಮನ್ಪ ಈರೆಗ್ ಇತ್ತದ ಮರತ ಒಂಜಿ ಬಾಜನಲ್ಲ ಇತ್ತೀರ ಒಂಜಿ ಅರಡದನ ಮಂಡರೆ ಒಂಜಿ ಬಣ್ಣ ಕುದುಪೆ ಮರ ಪೊರ್ಚಿಂದು ದಾದಾ ಕುದುಪೆ ಬಣ್ಣ ಇವು ಪೇರು ಬೆಚ್ಚ ಅನ್ಪೇರ ಅವಾಗ ನೀರು ದಿಯರ ನಂಗೆ ಬೆಚ್ಚ ನೀರು ಕಲ್ತು ದಿಯರ ರೆಡ್ಡೆ ಹಾಕೊಂಡು ತಂಪ ಹಾಕೊಂಡ್ರಿ ಈತೆ ಬೇತ ಐತೆ ಕುಕ್ಕರ್ ಬೈದುಂಡು ಸ್ಟೀಲ್ ಬೈದುಂಡು ಆ್ಯಂಡೋಲಿಯಂ ಬೈದುಂಡು ಅಲ್ಯೂಮಿನಿಯಂ ಬೈದುಂಡು ಪೂರ ರಂಗ್ ರಂಗದ ಹೊಸ ಹೊಸತ್ತು ಪೂರ ಐಟಮ್ಸ್ ಬೈದುಂಡು ಐಡ್ದು ಒಂದು ದಾಯ ಗೆಡ್ಡೆ ದಾಯ ಪಂಡ ಇಂದಟ್ಟು ಬೇಕ ಬೆಚ್ಚಲ್ಲ ಹಾಕೊಂಡು ಟೇಸ್ಟ್ ಇಲ್ಲ ಹಾಕೊಂಡು ಆರೋಗ್ಯ ಗೆಡ್ಡೆಗೆ ಪಂಪೇರು ಅಂಚ ದುಂಬುದಾಕ್ಲು ಅಯ್ನ ಕೇಂದ್ರ ನಮ್ಮಲ್ಲ ಅಂದೆ ಯೂಸ್ ಮನ್ಪ ಇರೇಗ ನೆಟ್ ಮಲ್ತನ ಓ ಖಜಿಪು ಭಾರಿ ಇಷ್ಟ ನೆಟ್ ಮಲ್ತನ ಕೋರ್ದ ಕಚ್ಪು ಮೀದ ಕಚ್ಪು ಭಾರಿ ಟೇಸ್ಟ್ ಇಲ್ಲ ಜಾಸ್ತಿ ಬರ್ಬಿಡು ಬುಕ್ಕ ನಮ್ಮ ಬೆಚ್ಚ ಬೇಕಾಪುಂಡು ಕೊದಿಪ್ಪುಂಡು ಬೇಕಾ ಕಚ್ಚು ಬೇಕಾಪುಂಡು ಕೊದಿಪ್ಪು ಗ್ಯಾಸ್ ತದಿಯಲ್ಲ ಪುಡಿತದ ದಿಕ್ಕೆಲ್ಲ ಆವಡೊಂದು ಇಜ್ಜಿತ್ತೆ ಒಂದು ಗ್ಯಾಸ್ ದಾಪುಂಡ ಹಾಪುಂಡು ಗ್ಯಾಸ್ಗೆ ದೀಪು ನಿಂಕ್ಲು ಓ ಗ್ಯಾಸ್ಗೆ ದೀಪ ಗ್ಯಾಸ್ಗೆ ದಿಯಾರಲ್ಲ ಹಾಪುಂಡು ಹಾಪುಂಡು ಒಂಚೂರು ಅಕಲ್ಲ ಫಾರ್ವರ್ಡ್ ಆತೀರು ಇರೇ ಖುಷಿ ಅಂಡು ಖುಷಿ ಅಂಡು ಖುಷಿ ಆಪುಂಡು ಖುಷಿ ಏತ್ ಕೊರಿಯರ್ ನೆಕ್ ದೆಕ್ ಮುನ್ನದು ಕೊರಿಯೆ ಮುನ್ನ ತಿರತೇನು ಬಂಡೇರು ಚರ್ಚಾ ಅಂತೆ ಚೂರು ಕೊರಿಯರು ಚರ್ಚಾ ಅಂತ ಬಿಡಿಯರು ಇತ್ತೆ ರೇಟ್ ಕೆಲವು ಸರ್ತಿ ಜಾಸ್ತಿ ಆಪುಂಡು ಒನ್ಪೇರು ಕೆಲವು ಅಂಡ್ ಅಕಲ್ನ ಬಂಗ ಮಸ್ತ್ ಮಲ್ಪೇರು ಐಕೆಂಕ್ಲು ದಿಂಜ ಚರ್ಚೆ ಅಲ್ಪೇರ ಅಪ್ಪುಜಿ ಅದು ದುಂಬುಡು ತುಂಬೊಂದು ಬರೋಡು ಪಾಪ ಅಂಚಪುರ ಇತ್ತೆ ಇಂಚ ಪುರ ಬರ್ಪನಕ್ಲು ಬಾರಿ ಕಮ್ಮಿ ಆಯ್ತು ಜೀರಿ ಅಂದ್ ಕಮ್ಮಿ ಅಂದಿ ಇನ್ ಬೇರೆ ಹೆಚ್ಚಾದ ಬರ್ಪುಣಿ ಬೊಕ್ಕ ಏರ್ಲ ಬರ್ಪುಜೀರು ಬೇರೆ ನಮ್ಮ ಇತ್ತೆ ಒಂಜಿ ಆರ್ಡರ್ ಮಲ್ತ ಒಂಜಿ 4 ದಿನ ಕರಿದು ಪತ್ತೊಂದು ಬರ್ಪೇರು ಒಂಜಿ ಇಲ್ಲಡೆಗೆ ಪದಾರ್ ಪರ ಅದು 6 ಇಂಚ ಪೋಣಗ ಮುಳೆ ಪುರ ಲೈನ್ ಪೋಣ ಬರ್ಪೇರು ತುಗ ಆರೇನೆ ಪಾತೆರ್ಪ ಕಣ್ಣ ಇಡಲಿ ಈರ್ನ ಪುದರೇನ ಈರ್ನ ಊರೋಲು ಏತ್ ಸಮಯ ಇಂಚಿಂಚಿತ್ ನಂಜಿ ವ್ಯಾಪಾರ ದುಗ್ಗಪ್ಪ ಅಂದ್ ಯಾನು ಮುಳು ಉಪ್ಪಿನಂಗಡಿ ಎಲ್ಮಾಡಿ ಡಿಪ್ಪುನ ಉಪ್ಪಿನಂಗಡಿ ಎಲ್ ಮಾಡಿ ಹಿಡ್ದು ಓಡಿ ಮುಟ್ಟೆ ಇಂಚ ಅವತಾರಪ್ಪ ನೀವು ಅಂಕ್ಲು ಇತ್ತೆ ಪುತ್ತೂರು ಬಿಟ್ಟ ಪಿಕಪ್ ಆತಾವರ್ಪ ಬುಕ್ಕ ಪುತ್ತೂರು ತಿಂಚೆ ತುಂಬುದೆ ಏತ್ ಕಿಲೋಮೀಟರ್ ತುಂಬುವರು ಕಿಲೋಮೀಟ್ರ್ ಒಂಜಿ ಸಾಧಾರಣ ಬಯ್ಯನಾಗ ಒಂಜಿ 30 ಕಿಲೋಮೀಟ್ರ್ ಅವ ಒಂದು 30 ಕಿಲೋಮೀಟರ್ ಇತ್ತೆ ಇತ್ತೆ ಇಜ್ಜರತ್ತ ಇಂಚ ಬರ ತುಂಬೊಂದು ಮಣ್ಣು ಪೂಜಾರತ್ತ ಇತ್ತೆ ದಕ್ಕಲು ಎಲ್ಲ ಕಲ್ ಪೂಜಾರಿ ಇತ್ತೆ ಬಂಗೊಂಡತ್ತ ಇತ್ತು ಬಂಗಾರ ಪೇರು ಇತ್ತೆ ದಕ್ಕಲು ಇಜ್ಜ ಓತ್ತು ಇತ್ತೆ ದಕ್ಕಲು ಮಣ್ಪಾಡ್ದು ಆಡೆ ರಿಕ್ಷಾ ಓಡು ತೇರು ನಡಪ್ಪೇರು ಇತ್ತೆ ಇರೆಗ್ ಇಂಚ ಬಂಗಾರ ಪರತ್ತ ಇರೆಗ್ ಇತ್ತೆ ವ್ಯಾಪಾರ ಉಂಡ ವ್ಯಾಪಾರ ಪುಣಿತ್ತೆ ಬಿಸಾಲೆ ಪೂರ ಮಣ್ಣದ ಬಿಸಾಲೆ ಕಜಪು ಎಡ್ಡೆ ಪೂರ ತೊಂದರೆ ಇತ್ತೆ ಕಜಪುಗೆ ಎಡ್ಡೆಂದು ಮಾತಾಡೇ ಗೊತ್ತುನದ ಎಡ್ಡೆ ಇಂದು ಭಾರಿ ಎಡ್ಡೆತ್ತಿ ಮೀನಿಂದ ಕಜಪು ಕೋದಿ ಕಜಪು ಭಾರಿ ಎಡ್ಡೆ ಈ ಎಲಿಮೀನ್ದು ಕಜಪು ಎಡ್ಡೆ ಪೂಜವು ನೀರು ಕೊಜ ಉಂಟು ಐಕ್ ಬಡ್ತೀನಿ ದಿನೇ ತೊಂಡೈತೆ ಮನ ತಂದಿನಲ್ಲ ಹಾಳ ಪೂಜಿಂದಿಟ್ಟು ಈರು ಏತ್ ವರ್ಷ ಹೊಡ್ದಿಂಚಿ ಈ ವ್ಯಾಪಾರ ಅಂತ ಯಾನು ಎಲ್ಲಿ ಹಿಡ್ದೈತೆ ಕರತ ವ್ಯಾಪಾರನಿ ನಂದನ್ನು ಮರಿಯಾಲಡು ಮಾತ್ರ ಬಂಗಾಪುಡು ಮಣ್ಣು ಪೂಜಿ ಕರಿಗಲ್ಡು ಇಂದ್ವಿ ಬೇರೆ ಮರಿಯಾಲಡು ಇಂಜನೆ ಒಳ್ಳೆ ಬೆಲೆಗೆ ನಿಂಚ ಇತ್ತೆ ಇರೆಗೆ ಜಂಜೋಕ್ ಎಂಕ ಮೂಜಿ ದಾದನ್ ಪೀರಾಕಲು ಆಯ ಆಣು ಇಂದಟ್ಟು ಫೆಬ್ರಿಯೇಷನ್ ಬೆಲೆ ಒಪ್ಪೆ ಪೊಣ್ಣುಳೇನು ಕೊಡ್ತು ಇಂದೇನು ಏನು ಮಲ್ಪೀರು ಇಂದನೇನ ಅಣ್ಣೆ ಪಳೆ ಅಣ್ಪೆ ಎನ್ನ ಪಳೆ ಮಣ್ಪೆ ಇತ್ತೆ ನಿಖಲ್ ಮಲ್ತ ನಿಖಲ್ ಬರೋದು ಅಂತಾರೆ ನಿಖಲ್ ಇಲ್ಲದಕ್ಲು ಜೋಕ್ಲು ಬರ ಕಲ್ತದೇರಾ ಇಜ್ಜಿ ಎಂಕ್ಲ ಜೋಕ್ಲು ಏರ್ಲ ಕಲ್ಪಿದ್ದೀರಿ ಕಲ್ತಂಡ ಎಡ್ಡೆ ಆತ ಆವರ ಎಡ್ಡೆ ಇತ್ತದಕ್ಲು ಕಲ್ಪೊಡೆ ಬಂಗೊಂಡತ್ತ ಐಕ್ ಮಣ್ಣುಗೊಂಡ್ರೋಡು ಎಡ್ಪೊಡು ಗಾಳಿಪೊಡು ಮಣ್ಣೋಳು ಕಾಜೂರು ದಿಡ್ಪೆಡು ಪತಾರೋಡು ದಿಡುಪೇರ್ದು ಐದು ಕೊಡತ್ತ ಉಣ್ಗಾವಡು ಎಡ್ಪೊಡು ಗಾಳಿಪೊಡು ಕೆಲಸ ತುಂಡಿದೆ ಆವೆ ಹೊಡ್ರ ಕಣಕ್ಕಾವಡು ಬಯ್ಯವಡು ಐಕ್ ಬಡದಿಂದೇನು ಬಂಗದು ಏರ್ಲ ಜೋಕ್ಲು ಕಲ್ಪುಜೀರು ಪನ್ಪರ ಕಲ್ಪಲ ಅಂತ ಪಣಪ ಅಕ್ಕಳು ಕೆಬಿಗೊರಡೆ ಐಕ ಈ ಬಂಗು ಅಕ್ಕಳು ಇಂಚಿ ಇಂದಕ್ಕೆ ಬರ್ಪುಣೆ ಮುಟ್ಟ ಬರ್ಪುಜೀರಿ ಇತ್ತೆ ನಿಖಲ್ ಒಂಜಿ ವೃತ್ತಿ ನಮ್ಮ ವೃತ್ತಿಯಿಂದ ಅದು ದೆತೊಂದರು ಇಂದೇನು ಮಸ್ತ್ ಜನ ಸಂಪ್ರದಾಯಬದ್ಧವಾದ ಮಲ್ತೊಂದುಲ್ಲರು ಇತ್ತೆ ನೆಕ್ಸ್ಟ್ಗೆ ಸಂಪ್ರದಾಯ ಒರಿಪುನೆಂಚ ನೆಕ್ಸ್ಟ್ಗೆ ಮೋಸನಂದು ಏರ್ಲ ಮಣ್ಪುಜಾರತ್ತ ಜವನೇರು ಏರ್ಲ ಕಲ್ಪುಜೀರು ಇತ್ತದಕ್ಕಳು ಇತ್ತೆ ಜವನೇರು ಇಂದೇನು ಮಲ್ತದು ರಿಕ್ಷಾಡ ಬೈಕ್ಡ ಐಟ್ ಬರೋತಾರಲ್ಲಿ ಆತ ತುಂಬೊಂದೇ ಬರೋಡಂದಲ್ಲ ಇಜ್ಜತ
ತುಂಬಂದೆ ಬರೋಡಿ ಸ್ಕೂಟಿ ಪುರ ಕೊಂಡಪ್ಪೇರು ಕೊನಪೇರ ಕೆಲವು ಕೊಂಡಪ್ಪೇರು ಅಂದು ಸ್ಕೂಟಿ ಪುರ ಸ್ಕೂಟಿ ಕೊಂಡ ಪೆಟ್ರೋಲ್ ಖರ್ಚು ಉಂಟು ಪೆಟ್ರೋಲ್ ಅವಡು ಐಕ್ ಬಡದು ಎಂಕ್ಲು ತುಂಬುದೇ ಎಲ್ಲಿ ಹಿಡಿದೆ ತುಂಬುದೇ ಅಭ್ಯಾಸ ತುಂಬೊಂದೇ ಅರ್ಪಣ ಪುತ್ತೂರು ಮಟ್ಟ ಇಡೆ ನೆಟ್ಟು ಬರಪ್ಪ ಪಿಕಪ್ಪುಡು ಬೊಕ್ಕಂಚಿ ತುಂಬುದೇ ಇನ್ನು ಏತ್ ಕರಕೊಣತಿತ್ತಾರೆ ಇನಿ ಸುಮಾರು ಇತ್ತು ಮುಗಿಂಡು ಏತ್ ಮುಗಿಂದು ಅಂದಾಜು ಅಂದಾಜು ಒಂದು 10 ಬಿಸಲು ಮುಗಿಯೋತ್ತೆ 10 ಬಿಸಲೆ ಒಂಜಿ ದಿನಕ್ಕೆ ಈ ಚನಿಲಾಗೋಡ ಒಂದು ಇಂದು ಬೆಳೇರಿಕಟ್ಟೆ ಬುಳ್ಳೇರಿ ಕಟ್ಟೆ ನೆಟ ಉಲಾಯಿ ಚನಿಲಾಗ ರೋಪರ್ ಇರುತ್ತೆ ಟಣಿಲ ಅಂಚಿ ರೋಪರ್ ನೆಟ ಬರ ಬತ್ತಂಡ ಏತ್ ಸಮಯ ಗೋರ ಬರ್ಪ ನೆಡಿ ಎಂಕ್ಲಂಚಿ ಒಂಜಿ 15 ದಿನಕ್ಕೊರ ಜರ್ಪುಂಡು 15 ದಿನ ಕೊರ 15 ದಿನಕ್ಕೊರ 15 ದಿನ ಕೊರ ಬರ್ಪೇರ 15 ದಿನಕ್ಕೊರ ಬರ್ಪ ಇತ್ತೆ ಇರ್ ಬರ್ನಾಗ ಒಂಜೆ ಕೋಡಿ ಅತ್ತ ಆ ಲೈನಿಂದ ನಡತ ಅಂಚಿ ಒಪ್ಪ ಬುಳೇರಟ್ಟೆ ಉಕ್ಕುಡ ಮುಟ ಒಪ್ಪ ತಿಂಗಳ್ದು ಏತ್ ಲೈನ್ಗೆ ಹೋಪಾರ ತಿಂಗಳು ಒಂಜಿ ಲೈನ್ ಒಂದೊಂದು 4-5 ಲೈನ್ ಅವು ಕಲ್ಲಡ್ಕ ಮಾಣಿ ಇಂಚಿ ವಿಟ್ಲ ಬುಳೇರಿಕಟ್ಟೆ ಅಂತ ಒಪ್ಪ ವ್ಯಾಪಾರ ಓಲ್ ಜಾಸ್ತಿ ವ್ಯಾಪಾರ ಬಣಿಯರಪ್ಪಜಿ ಪೂರದಿಕ್ಕೆಲ್ಲ ಉಂಡು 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 ಮತ್ತೆ ಬಿಸಾಲದೆ ತಂದ್ಬೇರು ಕಜಿಪುದ ಕಜಿಪುದ ಪೂರ ಕಜಿಪುದ ಬಿಸಾಲ್ ದೇತೊಂಡು ಇರದ ವೆಜ್ ದಕ್ಲ ನಾನ್ ವೆಜ್ ದಕ್ಲ ಜಿದಕ್ಲದ ನಿಸ್ದಕ್ಲದ ತಂದ್ಬೇರು ಜಾಸ್ತಿ ಜಾಸ್ತಿ ಜಿದಕ್ಲದೆ ತಂದ್ಬೇರು ಮೀನು ಕಜಿಪುಗ್ಲ ಕೊರಿ ಬಾರಿ ಭಾರಿ ಅಡ್ಡೆ ಮೀನು ಕೋರಿಗೆ ಭಾರಿ ಅಡ್ಡೆ ಮನ ತಂದಿಂಡಲ್ಲ ಹಾಳ ಪೂಜತ್ತೆ ಲಾಲ ಪೂಜಿ ಮಂದಂದಿನ ಲಾಲಾಪ್ ಜೊತೆ ಹಾಳ ಪೂಜಿ ದಾಲ ಪೂಜಿ ಅಡ್ಡ ದಿನದಿಲ್ಲ ದಾಲ ಪೂಜಿ ತಟ್ಟು ಭಾರಿ ಅಡ್ಡೆ ಇಂಚಿತ್ನ ಇಂಚ ತುಂಬೊಂದು ಬೋಪುನೆಟ್ ಏತ್ ಜಾಗ್ರತೆ ಬೋಡು ಜಾಗ್ರತೆ ಬೋಡು ಬೊಕ ಜಾಗ್ರತೆ ಜಿಂದಂಡ ಕೂರ್ ಕೈ ಒಂದು ಕಾರ್ ಜಾರಂಡ ಓ ಗೊತ್ತುಂಡೆ ಅತ್ತೆ ಜಾಗ್ರತೆ ಬೋಡು ಇತ್ತೆ ಸ್ಟೈಲ್ ದೆತ್ ಇಂಚ ದೀಂಡ ಪೋಯ್ಜ ಮೆಲ್ಲದಿ ಓಡು ಮೆಲ್ಲದಿ ಓಡು ಸ್ಟೈಲ್ ಇಂಚ ತುಂಬುದು ಅಂಡ ಒಂದು ತುಂಬುದು ಅಂಡ ಒಂದು ಇತ್ತೆ ಇರು ಏಲೆಲ್ಲ ಜವನಿಯರ್ಗೆ ಇರ್ನ ಇಲ್ಲದಕ್ಲಂದತ್ತು ಬೇತೆ ಜವನಿಯರ್ ಯಾರಲ್ಲ ಮಲ್ಪುನಕ್ಲು ಇರ್ನ ಪಾತ್ರಂಡ ಸಪೋರ್ಟ್ ಅನ್ ಪೋರ ಸಪೋರ್ಟ್ ಕಲ್ ಪೂಜಾರಿ ಅಕ್ಲು ಇತ್ತೆ ಮುಟ್ಟ ಬರ್ ಪೂಜಾರಿಂದ ಅಕ್ಲು ಇತ್ತೆ ಸುಲಭದ ಐಡಿಯಾನೆ ತುಪ್ಪುನತ್ತ ಬಜ್ಜೆಗಳರ ಪೈಂಟ್ ಐಕಿಂದಕ್ಕೆ ಓಪನ ಈ ಕೆಲಸಕ್ಕೆ ಬರೋ ಪೂಜಾರಿ ಇದಕ್ಕೆ ಬಂಗಲಾತ್ತೆ ಉಂಟು ಮಣ್ಣು ಕೊಂಡೋಡು ಎಡ್ಪೋಡು ಗಾಳಿ ಪೋಡು ಇತ್ತ ಕೆಲಸ ತೊಂಡ ಇತ್ತೆ ಒಂದು ಮಲ್ತುಂಡ ಐದು ಜಾಸ್ತಿ ಇನ್ಕಮ್ ಉಂಡ ಇನ್ಕಮ್ ಉಂಡು ಇನ್ಕಮ್ ಉಂಡು ಜಾಸ್ತಿ ಬಂಗ ಉಂಡು ಮಾತ್ರ ಬಂಗ ಉಂಡು ಇನ್ಕಮ್ ಉಂಡು ಇಪ್ಪರ ಇತ್ತೆ ಬೇಗಾರ ಬಿಚ್ಚಂಡ ಬೇಗಾರ ಬಿಚ್ಚ ಓಡು ಇತ್ತೆ ದಕ್ಲು ಬೇಗಾರ ಬಿಚ್ಚ ಬೇರೆ ಇಜ್ಜ ಇತ್ತ ಒತ್ತು ಎಂಕಿ ರೇಟ ಪಾತ್ರೆ ನಾನೇ ಬೇಗಾರ ಬಿಚ್ಚಿದ್ದು ಉಬ್ಬಾರ್ದು ದಿಡ್ಡಿ ತುಂಬ ಬರ್ವೇರ ಇರಲ್ಲ ಇತ್ತೆ ದಕ್ಲು ಉಬ್ಬಾರ ಪುತ್ತೂರು ದಿಡ್ಡಿ ತುಂಬೊಂದು ಬರ್ವೇರ ಏತ್ ಕಿಲೋಮೀಟರ್ ಇದೆಗೆ ಇದೆಗೆ 15 ಪುತ್ತೂರು ಊಟ ತುಂಬು ಜಾರತ ಪುತ್ತೂರ್ದು ಇಂಚಿ ತುಂಬೊಂದೇ ಅರ್ಪಣ ಇತ್ತೆ 15 ಕಿಲೋಮೀಟರ್ ತುಂಬಿಯಾರ ಬಲ್ಪು ಇತ್ತೆ ಟೈಮು 11:30 11:30 ಗಂಟೆ 15 ಕಿಲೋಮೀಟರ್ ಇದ್ದಾರೆ ಇವರು ಏತ್ ಹೊರ್ತು ನಡಪರ ಶುರು ಮಂತಾನೆ ಬೇಗ ಶುರು ಒಂದು 7 ಗಂಟೆ ಶುರು ಅಂತ 7 ಗಂಟೆ ಶುರು ಅಂತ ವಾ ಅದು ಪಂಡ ನೆಟ ಬರೀ ಗುರ್ತುಂಡು ಇಂಚದು ಪೂರ ದತ್ತನ್ ಬೇರು ಮಾರ್ಗದಾರಿ ಪೂರ ಗುರ್ತುಂಡು ಏನು ಬತ್ತ ಒಂದು ಲೆತ್ತ ಇಂಚ ಗುರ್ತುಂಡು ಕಷ್ಟ ಪೂಜಿ ಕಷ್ಟ ಪೂಜಿ ಮಾರ್ಗಡೆ ಕಷ್ಟ ಪೂಜಿ ಬಯಲು ಬಂಡವ ಕಷ್ಟ ಪುಂಡು ತಡಮ್ಮೆ ತೋಟ ಕಡಪೊಡ್ಚ ಐತೆ ಈ ನಾಯಿಲು ಐತೆ ಪೂರ ಉಪದ್ರ ಆಯ್ಲು ಇತ್ತಂದ್ರೆ ಹಿಂದೆ ಬೆದುರುಂಡತ್ತೆ ಇಂಚ ಅಡ್ಡ ಬತ್ತುಂಡು ಅಂದ ಇಂಚ ಬರ ಪೂಜೆ ಅಂತ ಇಲ್ಲ ಅದಕ್ಲು ಲೆಪ್ಪೇರು ಗೊತ್ತುಂಡತ್ತ ಇಲ್ಲ ತುಚ್ಚುಳು ನಾಯಿಲ ಕೆಲವು ಪಗೆಲು ಬಿಡು ಪೂಜೆ ಇರತ್ತ ಪೂಜೆ ಇರತ್ತಾ ಅಂತೆ ಬಯ್ಯ ಗೇತ ಅಂಟೇಟ ಇರ್ನ ಬಯ್ಯಾಗ ಒಂದು 5 ಗಂಟೆಗೆ 5 ಗಂಟೆ ಸುಕ್ಕ ಇಲ್ಲ ಅಡಿಗೆ ಇಲ್ಲ ಅಡಿಗೆ 5 ಗಂಟೆಗೆ ಮುಗ್ಗಿಜಿಂಡ ಮುಗಿಜನ್ನ ಒಳಲ್ಲ ಇಲ್ಲ ಅಳ್ದಿಪ್ಪುನ ಬುಕ್ಕ ಮನತ್ತಾನೆ ವಾಪಸ್ ಹೋಪುನ ಮಂದ ನಡಿಗೆ ಬತ್ತ ಅಲ್ಪಡ್ದು ನಡಪುನೆ ಅಳ್ಪಡ್ದು ನಡಪೋಡು ಫೀರ ಪೂರ ಮುಗಿಂಡ ಒಂತೆ ಇಲ್ಲ ಅಳ್ದು ಪತವರ್ರ ಹಾಕೊಂಡು ಗೋಣಿ ಬಸ್ ಇಟ್ಟು ಪತವರ್ರ ಹಾಕೊಂಡು ಒಂತೆ ಕಾರ್ಡ್ ತಿರೊಂದು ಕುಲ್ಲೊಂದು ತಿರೊಂದು ಬರ್ರ ಬುಕ್ಕ ಒಟ್ಟಿಗೆ ಹೊಡಪುರ ಒಟ್ಟಿಗೆ ಇದು ಡೈಲಿ ಇದು ಡೈಲಿ ಸುಂಡು ಎಂಕ್ಲು ಇಂಚದು ಕಲ್ಲಡ್ಕ ಮಾಣಿ ವಾರದ ರಜೆ ಪೈರ್ನ ಬಾರಿ ಖುಷಿ ಒಂಜಿ ಪ್ರಶ್ನೆ ವಾರದ ರಜೆ ಆಯ್ತಾರ ರಜೆನಾ ಆಯ್ತಾರ ಅವ್ರವ್ರ ರಜೆ ಅನ್ಪು ಇಂದು ಮದ್ಮೆ ಇಂದು ಪಾರ ರಜೆ ಅನ್ಪು ಇಂದು ಮಲ್ಪುನೆ ತೋರ್ತು ಮಣ್ಪುನೆ ಆನ್ ಮಣ್ಪಿ ಜಣ್ಣೆ ಮಣ್ಪಿ ಇನ್ನು ಅಣ್ಣೆ ಮಲ್ಪುನ ಇರ್ನ ಸೇಲ್ಸ್ ಮಣ್ಪರ ಮಂಡ ಮಾರ್ನೆಪ್ಪ ಮಲ್ಪುನ ಮಾರ್ರಾಪಿಸಿ ಮಾರ್ನಾಗ ಮಲ್ಪರಾಪಿಸಿ ಮಣ್ಪುನಾಗ ಆಪುಂಡು ರಜೆ ಬಂತದ್ದು ಮಾರೋಡು ಫುಲ್ಲು ರಜೆ ಅನ್ಪಡು ಒಂದು ವಾರ ರಜೆ ಬಂತು ಮಾರೋಡು ಆಯ್ತು ಬಸ್ ತುಕ ದುಗ್ಗಪ್ಪಣ್ಣನ ಪಾತೆರ ಭಾರಿ ಖುಷಿ ಅಂಡ್ ಹಿಂಗೆ ಕೇಂದು ತುಕ ಐತೆ ಅಮ್ಮ ಅಂತ ಪನ್ಪೊಂಜಿ ರಿಕ್ಷಾದಾರ ಬತ್ತಿರು ತುಕ ಆರ್ಲ ದೆತ್ತೋನು ಬೇರಂದು ಆರು ಬರ್ಪುನ ತುಂಡ ದೆತ್ತೊಂಡನೆ ಬತ್ಲೆಕೊಂಡು ತುಕ ಆರ್ಲ ಒಂಜಿ ಕರಕ್ ವ್ಯಾಪಾರ ಮಲ್ಪರ ಬತ್ಲೆಕನೆ ಉಂಡು ತುಕ ಅರೆನವ್ರೆ ತುಕ ದಾದ ಮಲ್ಪಡು ತುಕ
ಓಡ್ಪಾಲೆದ ಎಡ್ಡೆಂದು ಓಡ್ಪಾಲೆದ ತಾ ಅಂದಂದು ಕುದರೇನಾ ಪ್ರದೀಪ್ ಪ್ರದೀಪ್ ಏರು ಪಂಡದು ರಿಕ್ಷಾಡ್ ಬತ್ತನಾರ ತುಕ ಬಾರಿ ಸೋಕುದ ಒಂಜಿ ಇಂದು ಓಡ್ಪಾಲೆದ ಮನೆ ಬಾರಿ ಸೋಕುದ ಒಂಜಿ ಇಂದು ಅಣ್ಣ ಈರು ಉಂತಾಯರತ್ತ ಫೋನಾಗ ದಾಯ್ ಉಂತಾಯಿನಿ ನಾವು ಓಡ್ ಕಾವಲಿ ಉಂಡಾದ ಕೇಂದ್ರನೇ ಉಂತೇನೆ ಕಾವಲಿ ಉಂಡ ಅಂತ ಕೇಂದ್ರ ಕಾರ ಬರೋದು ಊದು ಖಾರ ಬರೋದು ಪಂಡ ಈಜಿಂದ ಕೆಲವು ಸರ್ತಿ ತಿಪ್ಪುಜ ಇಪ್ಪುಜಿ ಇರಿಗೆ ಮಣ್ಣದ ಕರಟ ಕಜಿಪು ಮಣ್ಣದ ಕರತ ಓಡ್ಪಾಲೆ ಮಣ್ಣು ಅವು ಇಷ್ಟ ಮಣ್ಣದ ಕರತ್ತೆ ಅಂತ ಆಯ್ತು ದಾಯ್ತು ಮಾತಾಡಿ. ಪೂರ ನಾನು ಟೇಸ್ಟ್ ಬರ್ಪುಂಡು ಐಟು ಒಂಜಿ ಡಿಫ್ರೆಂಟ್ ಟೇಸ್ಟ್ ಡಿಫ್ರೆಂಟ್ ಅಂದು ಇದನ್ನಕ್ಕೆ ನೂತ ಫಂಡಿರ್ ರಪ್ಪ ಕೊರಿಯರ್ ಅಂದ ಅಕ್ಲೆಗ್ಲ ಬಂಗ ಉಂಡತಿ ಎಂಕ್ಲೆಗ್ಲ ಐತೆ ಒಂಜಿ ಬಾಡಿಗೆ ಪೋಪುಂಡು ಅಂಡ ಈತ ದಂಡದ ಈತೆ ಇನ್ವೆಸ್ಟ್ಮೆಂಟ್ ಪೆರ ಇಪ್ಪುಂಡು ಐಕ್ಲ ಅಕ್ಲೆಗ್ಲ ಆತೆ ಬಂಗ ಇಪ್ಪುಂಡು ಮುಂಚ ಖುಷಿ ಅಂಡಿರಿ ಅಂದ ಇರೇ ಬೋಡೇನ ತಿಕ್ಕಂಡು ಅಂದು ಒಂಜಿ ವ್ಯಾಪಾರಕ್ಕೆ ಬರ್ಪುನಕ್ಲೆಗ್ ಎಂಚ ಸಪೋರ್ಟ್ ಮಾಡ್ಬಿಡು ಜನಕ್ಕೆ ಸಪೋರ್ಟ್ ಮನ್ಪಡ ಆಪುಂಡು ಕೆಲದಕ್ಲು ಸಪೋರ್ಟ್ ಮನ್ಪುಜೇರು ಮತ್ತೆ ಜಾಸ್ತಿ ಅದು ಸ್ಟೀಲ್ದ ಪಾತ್ರೆ ಅವೇ ಯೂಸ್ ಮನ್ಪೇರು ಮತ್ತೆ ಮಣ್ಣದ ಪಾತ್ರೆ ಪೂರ ಬಾರಿ ಕಮ್ಮಿ ಯೂಸ್ ಮನ್ಪುನ ಪೆಂಟದಕ್ಲು ಪೂರ ಯೂಸ್ ಮನ್ಪುಜೇರು ಹಳ್ಳಿದಕ್ಲೆ ಯೂಸ್ ಮನ್ಪುನ ಮುಲ್ಪ ಕರಮಾರ ಪೋಂದುಲ್ಲೇರು ನಿಕ್ಲೆಗ್ ಕರಮಾರ್ನಕ್ಲೆ ತಿಕ್ಕೇರು ಎಂಚ ಅಕ್ಲು ಪಾತೆರು ಎಂದು ಪೂರ ಕೇಂಡ ಈ ಕರಮಾರ್ನಕ್ಲೆದ ಇತ್ತೆ ಎಂಚ ಉಂಡು ಈ ಕರಮಾರ್ನಕ್ಲೆ ಎತ್ತು ಬರ್ಪೇರು ಅತ್ತಂಡು ಇಲ್ಲಿಡೆ ಬರ್ಪುನ ಅಂಚಿತ್ನ ಸಂಪ್ರದಾಯ ದುಂಬು ಎಂಚೆತ್ತನು ಬರ್ಪನದ ಬಗ್ಗೆ ಪಾತ್ರೆ ಒಂಜಿ ಅಂಗಡಿದ ತಿಕ್ಕದೇರು ಎಂಗ್ಲೆ ಅಗರ್ತ ಬೈಲು ಶಿವಪ್ಪ ಪೂಜಾರ್ಲು ಇತ್ತೆ ಕರಮಾರ್ನ ತುಯ್ಯಾರೇರು ಇತ್ತೆ ಏತ್ ಸಮಯ ಬೋಡು ಇಂಚ ಒರಿಯರಿ ಅಂತ ಓಡೋದಂಡ ಕರ ಮಾರುನ ಅಕ್ಲಿಂಡು ತೂವೇರು ನೈತೆ ಬಾರಿ ಅಪೂರ್ವ ಅಕ್ಲು ಪಂಡ ದುಂಬು ಅಂತ ಮಂತೊಂದಿತ್ತೇರು ಅಂಚ ಅಕ್ಕಲು ಇತ್ತ ಮನ್ಪುನ ನೆಟ್ಟು ಬಾರಿ ಕಮ್ಮಿ ಅಕ್ಲನ ಅಕ್ಕಲು ಪಂಡ ಅಮ್ಮೆ ಮಂತೊಂದಿತ್ತಿಂದ ಬಾಳೆಯಲ್ಲಿ ಮನ್ಪುಜೇರು ಅಕ್ಲು ಇದಾಯ್ತನ ಜಾಪುಡಿಪೇರು ಅಂಚ ಅದು ಇಪ್ಪನಾಗ ದುಂಬುದಾಗಲು ಇಪ್ಪುನ ಪೊರ್ತದ ಮಣ್ತೊಂದು ಇತ್ತಿನಕ್ಲು ಕೆಲವು ತಿಕ್ಕಡು ಮಣ್ತೊಂದು ಉಲ್ಲೇರು ಇತ್ತೆ ಪೂರ ಕಮ್ಮಿ ಆತನು ಮಾತ ಕೋಡಿಡ್ಲ ಕಮ್ಮಿ ಅಂಡ ಮಾತ್ರೆ ಆ ಕರಕ್ಕೆ ಡಿಮಾಂಡ್ ಜಾಸ್ತಿ ದಾನೆ ಪಂಡ ಆರೋಗ್ಯದ ಮಟ್ಟದ್ದು ಮಾಂತ ಮಟ್ಟಡ್ಲ ಆ ಮಣ್ಣದ ಕರತ ತೆನಸು ಹೂವು ನಮ್ಮ ಮಣ್ತನ ಕಜಿಪುಲ ಅವು ಒಂಜಿ ರುಚಿಲ ಬೊಕ್ಕ ಒಂಜಿ ಆರೋಗ್ಯಗಳ ಎಡ್ಡೆ ಬೊಕ್ಕ ಈ ಸ್ಟೀಲ್ದ ಕರಟ್ಟು ಮಣಪುನ ವಾ ಒಂಜಿ ಅಡಿಗೆಲ ಅವು ಆರೋಗ್ಯಗಳ ಹಾಲು ಬೊಕ್ಕ ರುಚಿಲ ಕಮ್ಮಿ ಹೂವುಲ ಒಂಜಿ ತೆನಸು ಮಣ್ಣದ ಕರಟ್ಟು ಮಣತನ ರುಚಿ ಒಂಜಿ ಹಳೆನೇ ಮನ್ಪಾಡು ಅವು ಬಾರಿ ಒಂಜಿ ಪರಿಮಳ ಬಾರಿ ಒಂಜಿ ರುಚಿಲ ಒಂಜಿ ಮೀನು ಕೋರಿ ಕಜಿಪು ಅಂತಿಂದ ಮಣ್ಣದ ರಟ್ಟು ಐಕಿತ್ತನಾತು ಪೇಸ್ಟ್ ಈ ಸ್ಟೀಲ್ದ ರಟ್ಟು ಇದ್ದಿ ಅಂಚ ಅದು ಮಣ್ಣದ ಕರಟ್ಟು ಇತ್ತೆ ದಾಯ್ತ ಪನ್ನಂಡ ಮಣಪುನಾಗಲು ಕಮ್ಮಿ ಆದು ಅಂಚ ಬಾರಿ ಕರ ಸಮಸ್ಯೆ ಕಮ್ಮಿ ಆತುಂಡು ಇದಾಗಿತ್ತೆ ಭಾರಿ ಇಷ್ಟದ ಕಜಿಪವು ಮನದಾರಟ್ ಮಲ್ತ ನಾವು ಮಣ್ಣದ ರಟ್ಟು ಪಂಜಿ ಕೋರಿ ಮಂತ ಬಾರಿ ಮೀನು ಮಣ್ತಿಂದ ಒಂಜಿ ವಾರಗುದಿ ಹಿಡಿದ್ಲ ಇಟ್ಟು ತಿನ್ನೋಳಿ ಬೊಕ್ಕ ಈ ನೆಂಡು ಸ್ಟೀಲ್ದ ರಟ್ಟು ಮಣ್ತನ ಕಜಿಪು ಹೊರಕ್ಕೆ ಮಾಂತರಿ ಬೊಕ್ಕ ಅವ ಆತು ಪೇಸ್ಟ್ ಇದ್ದಿ ರುಚಿ ಇಪ್ಪನೆ ಮಣ್ಣದ ರಟ್ಟೆ ಹಾಂ ಇತ್ತೆ ಈ ಮನದಾರ ಮಾರನಾಕ್ಲೇನು ಏತು ದಿನ ಕೊರ ತೂಪರಿತ್ತೆ ಬಾರಿ ಅಪರೂಪ ತೂವೇರ ತಿಕ್ಕುವೇರ ತುಯ್ಯರ ಸಿಕ್ಕುಣ್ಣೆ ಕಮ್ಮಿ ತಿಂಗೊಳ್ದು ವರ ಮಿನಿ ಉಬ್ಬಾರ ಹಂಚಿದಾಗಲೂ ರಿಮಾರೊಂದು ಬರ್ಪೇರು ಇಲ್ಲಿ ತುಂಬೊಂದು ಬರ್ಪೇರು ಅವಳ ಭಾರಿ ಕಮ್ಮಿ ಅಕ್ಲಿನ ತುಯ್ಯರನೇ ಅಪರೂಪ ಒಂಜೇಲಿಗೆ ಬತ್ತಿಂಡಲ್ಲ ನಮ್ಮ ಮಣ್ಣದ ಕರಕ್ಕೆ ಆ ರೇಟಿಗೆ ಎನ್ನಾಗ ಆತೆ ಅಕ್ಲಿಗೆ ಐಕೆ ಉಂದುಲ ಉಂಡು ಕಷ್ಟಲುಂಡು ಆತೆ ಅಸಲ್ಲ ಉಂಡು ಅಕ್ಲಿಗೆ ಎಡೇನ ಭಂಗ ಮತ್ತದ ಇಲ್ಲಿ ಬಾಕಿಲು ಕೊಂಡು ಬರ್ಪೇರು ಇನ್ನು ದೆತ್ತೊಂದು ದುಂಬುದಾಕ್ಲು ಪೂರ ಅವೇ ಮಣ್ಣದ ಕರಟೆ ಕಚ್ಪಂತಂದುಲ್ಲೇರು ದುಂಬುದಾಕ್ಲು ಇತ್ತದಾಕ್ಲಿ ಮಾತ ಇನ್ನು ದೆಕ್ಕ್ಯಾರ ಮಣ್ಣದ ಕರண்டு ದೆಕ್ಕಿನಾಗ ನರಿಪುಂಡು ದಂಡದು ಸ್ಟೀಲ್ದ ಕರಟ್ಟು ಎಲ್ಮಿಂದೇರಿ ಪೂರ ಮಣುಪೇರು ಅವು ಕುಕ್ಕರ್ ಬುರ ಅಂದ್ರೆ ಅವು ಅಂದಂಡಲ್ಲ ಈ ಮಣ್ಣದ ಕರಟ್ಟು ಇತ್ತನಾತು ಪೇಸ್ಟು ಕುಕ್ಕರ್ ಇದ್ದಿ ರುಚಿ ರುಚಿ ವಾರಿ ಗೊಸಿ ವಾ ಒಂಜಿ ಸೊತ್ತು ಮಣ್ಣು ತಿಂಡಲ್ಲ ಅವು ನರಮನ್ಯಾಗ ಐಟು ಮಣ್ತಿನಾತು ತರಕಾರಿಯೇ ಮಣ್ಣು ತಿಂಡಲ್ಲ ಐಟು ಎಡ್ಡೆನೆ ಮೀನು ಮುಗಿಂಡಲ್ಲ ಗಸಿತ ರುಚಿ ಮುಗಿಜಿ ಐನ ರುಚಿ ಮುಗಿಯಂಡು ಪಂಡ ಮಣ್ಣದ ಕರತ್ತ ರುಚಿ ಅವು ದುಂಬುದಾಕ್ಲು ಪ್ರಾಯದಾಗ್ಲು ಮಾತ್ರ ತಿಂದೊಂದು ತಿನ್ನಕ್ಲಿಗೆ ಈ ಸ್ಟೀಲ್ದ ಕರತ್ತ ರುಚಿ ಆತಂದು ಅದ್ದಿ ಒಯ್ಕ್ಲ ಅಂಚೆ ಅದು ಮಣ್ಣದ ಕರನೇ ಎಡ್ಡೆ ನನದ ಕಾಲೋಡು ಮಣ್ಣದ ಕರ ಮಣಪುನಾಕಲು ಅಂದರೆ ಕಮ್ಮಿ ಐಕ್ ರೇಟ್ ಜಾಸ್ತಿ ಏರಾಣಲು ಒರಿ ಮಣಪುನಾಕಲು ಇತ್ತಿನ ಒಂಜಿ ಊರುಡು ಅಕ್ಲು ಇಲ್ಲಿ ಕೊಂಡದು ಪೋಂಡ ಆತ ಡಿಮಾಂಡ್ ಉಂಡು ಐಕ್ಲ ಎಲ್ಲ ದೆತೊಂಡು ಬೇರ್ಲ ಬೋಡ್ಚಿ ಮನ್ಪಿಯರು ಇತ್ತದ ಪೇಶನ್ದಾಕ್ಲು ಮಂತ
ಸುಲಭದ ಬೇಲೆ ಉಂಡತ ಪೇಷನ್ ಮಂಡ ರೇಷನ್ ಅಂಡ ಅಕ್ಲಿಗೆ ಮಣ್ಣದ ಕರಣ್ ದೆಕ್ಕಿನ ಮಜ್ಜಿ ಹಾಪುಡು ಅವು ಮಜ್ಜಿ ಆಯರವಲ್ಲಿ ಐಕೆ ಒಟ್ಟು ಸ್ಟೀಲ್ದ ಕರಣ್ ಪನೀತು ಅಂಚಿ ನೀರು ತೇಸುದು ದೆಕ್ಕಿನ ಮಜ್ಜಿ ಇದ್ದೈತೆ ಪಂಡ ಸರಿ ದೆಕ್ಕುಜೀರಾ ಸ್ಟೀಲ್ದ ಈಗಜೀರಪ್ಪ ಅವು ಅಂತ ಆತು ಪೇಸ್ಟ್ ಬರ್ಪುಜಿಲ ಬುಕ್ ಅವು ದೆಕ್ಕುನಲ ಇನ್ನು ಆತು ಮಜ್ಜಿಲ ಪತ್ತು ಜೈತು ಅಂಚದು ದೆಕ್ಕುನ ಸೇಲತ್ತು ಬುಕ್ಕ ಏತು ದೆಕ್ಕುಂಡಲ್ಲ ಪೇಸ್ಟ್ ಮಣ್ಣದ ಕರಣಿ ನಮ್ಮ ತಿನ್ಪುನ ತೆನಸ ಅವಾಡು ಒಂಜಿ ಹಳೆ ಮನ್ಪುನ ಆಡು ವಾ ಒಂಜಿ ಸೊತ್ತೆ ಅವಾಡು ಮಣ್ಣದ ಕರ ಕಿತ್ತನದು ಪೇಸ್ಟ್ ಈ ಸ್ಟೀಲ್ದ ಕರ ಕಿತ್ತಿ ಈಗ ಈರು ಕಾಲಿಲ್ಲ ದೆತ್ತೊಂತಾರಿಗೆ ಈರು ಒಯ್ಟು ದೆತ್ತೊಂತಾರೆ ಮಣ್ಣದ ಅರಟ ಎಂಕಲ ಮಣ್ಣದ ಕರಟ್ಟಿ ಮಣ್ಣದ ಕರಟ್ಟು ಕಟ್ಟು ಕುಜಿಲು ಮನ್ಪದು ಮೂಲೆನಾಕ್ಲು ಕೊಂಡೊತ್ತದು ಐನು ಕಣಿಪ್ತದು ಐನು ಒಂಜಿ ಪನಿ ಇದಾಯ್ತಾನಲ್ಲ ಪಾಡ್ದು ಅಂಡರ ಅಂಚಿನ ಮುಳ್ಳಿ ಅದನ್ನೆಲ್ಲ ಪಾಡ್ದು ಕಣಿತದು ಕಟ್ಟದು ಆ ಕಾಲಿಕ್ಕೆ ಇತ್ತನಾತು ಪೇಸ್ಟ್ ಒಯ್ಕಲ ಜಾತು ರುಚಿತ ಕಾಲಿಲ ಆತು ಸರ್ರೋಗ್ಲ ಎಡ್ಡೆ ಬುಕ್ಕ ಆ ಕಾಲಿನ ಕುಜಿಲಿಡ್ದು ದೆಪ್ತದು ಜಪ್ಪುಡ್ನೆಲ್ಲ ತಾರೆ ಹಿಡ್ದು ಕುಜಿಲಿಡಿ ಮಣ್ಣದ ಕರಟ್ಟಿ ಐನು ಕೊಣತ್ತು ಕೂಟುನೆಲ್ಲ ಮಣ್ಣದ ಕಡ್ಡಿ ಅಡಿ ಬೊಕ್ಕ ಈ ನೆಟ್ಟು ಪ್ಲಾಸ್ಟಿಕ್ದ ಐಟ್ ನೆಟ್ಟು ಲೋಟೆಡು ಚೆಂಬುಡು ಒವ್ವುಲ ಇದ್ದಾಂಡು ಇತ್ತೆ ದಾಖಲೆಗಂಚಿ ನಾವು ಒಂಜಿ ಗಡಂಗಡು ಓಲಾಂಡಲ್ಲ ಒಂಜಿ ಗಿಡ ಕಲಿ ಉಂಡು ನಾಂಡ ಆಡೆ ಪೋಂಡ ಪ್ಲಾಸ್ಟಿಕ್ದ ಬಾಟ್ಲಿ ಪ್ಲಾಸ್ಟಿಕ್ದ ಗಲಾಸು ಬುಕ್ಕ ಪ್ಲಾಸ್ಟಿಕ್ದ ಕ್ಯಾನ್ ಬುಕ್ಕ ಆಕ್ಲಕ್ಲು ಮನುಪುನ ಮೂರ್ತದಾಕ್ಲೆಗೆ ಕಡ್ಯ ಪ್ಲಾಸ್ಟಿಕ್ದ ಅವು ಪೂರ ಆತು ಒಂಜಿ ಪೇಸ್ಟ್ ಬರ್ಪುಜಿ ಅಪಗದ ಖಾಲಿ ಅಡ್ಡಾಯ್ತನ ಅಪಗದ ಕಲಿಕ್ ಏತೋ ಒಂಜಿ ನರಮಣ್ಣಿನ ಕಾಯಿಲೆಗಳ ವಾ ಕಾಯಿಲೆದಾಗಲ ಆ ಕಲಿ ಪರಂಡ ಆಯನ ಕಾಯಿಲೆ ಪೋಣದೆ ಲೆಕ್ಕ ಉಲ್ಲಾಸ ಇತ್ತದಾಗ್ಲಿ ಆ ಕಲಿ ಪರಂಡ ಬಂಜಿರ್ದು ಓಪನವುಲ ಒಂಜಿ ನಮಣದ ಒಂಜಿ ಸೀಕಿ ಟೇಸ್ಟ್ ಮಣ್ಣದ ಕರಾಟೆ ಉಂಡು ಒಂದು ಪನ್ಪುನಾರು ಬೊಕ್ಕ ಇತ್ತದ ಪೇಷನ್ ದಾಕ್ಲು ಪೂರ ಗೊತ್ತುನದ ಎಂಚ ಆ ಸ್ಟೀಲ್ದ ಕಾರಣ ಒಕ್ಕಡೆ ದೆಕ್ಕುನ ದೆಕ್ಕೆಲ್ಲ ಬಾರಿ ಕಷ್ಟ ಹಾಕೊಂಡು ಮಾಡೋದು ಮಣ್ಣದ ಕರಾಟೆ ಬೊಡ್ಚು ಅನ್ಪುಣ ಅತ ಇರಂಚತವನ್ನೇ ಅಂದು ತುಲೆ ಇಂಚ ಬಾತೇರು ತುಗ ಈರಾಗಿತ್ತೆ ಮಣ್ಣದ ಕರಕ್ಕೆ ಡಿಮ್ಯಾಂಡ್ ಉಂಡು ಇಜ್ಜಿಂದು ಪೂರ ಅರ್ಲ ಬಾತೇರಿರು ಒಂದು ಒಂಜಿ ಸ್ಪೆಷಲ್ ಸ್ಟೋರಿ ಸುದ್ದಿದ ನಾನಾತ್ ಬೇತೆ ಬೇತೆ ಸ್ಟೋರಿನ ಮಲ್ತೊಂದಿಪ್ಪ ನಾಗೇಂದ್ರ ರೈಕಲ್ ನೋಟಕ್ಕೂ ದಾಮೋದರ ದೊಡ್ಡಲ್ಲೇ ಸುದ್ದಿ ನ್ಯೂಸ್ ಚನಿಲ ಆಹ್ಲಾದಕರ ಅನುಭವ, ತಾಜಾತನ ಹಾಗೂ ರುಚಿಯೊಂದಿಗೆ ನಿಮ್ಮ ಮನಸ್ಸನ್ನ ಮುದಗೊಳಿಸಲು ಬಳಸಿ ವಿದ್ಯಾ ಕಾಫಿ. For enquiry contact 08041722212 42100916. For trading and distribution contact 6366033581. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ